ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್, ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್. ನಮಸ್ಕಾರ ವೀಕ್ಷಕರೇ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಕಾರ್ಯಕ್ರಮಕ್ಕೆ ನಿಮಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ. ಇದು ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲಾ ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಹಾಗೆಯೇ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್. ಮಳೆಗಾಲ ಶುರುವಾಯಿತು ಅಂದಾಕ್ಷಣವೇ ಮಳೆಗಾಲದಲ್ಲಿ ತಯಾರಿಸುವಂಥ ಖಾದ್ಯಗಳು ಕೂಡ 10 ಹಲವು, ಅದು ಕೂಡ ರುಚಿಕರ, ಆರೋಗ್ಯಭರಿತವಾದಂಥದ್ದು. ಆಯಾ ಕಾಲಕ್ಕೆ ತಯಾರಾಗುವಂಥ ಅಥವಾ ಉತ್ಪತ್ತಿ ಆಗುವಂಥ ವಸ್ತುಗಳಿಂದ, ಹಣ್ಣು ಹಂಪಲು ತರಕಾರಿಗಳಿಂದ ನಾವು ಅಡುಗೆಯನ್ನು ಮಾಡ್ತೇವೆ. ಅದರಲ್ಲೂ ಈ ಮಳೆಗಾಲದಲ್ಲಿ ನಮ್ಮ ಸುತ್ತಮುತ್ತಲೂ ಕೂಡ ಒಳ್ಳೊಳ್ಳೆ ಸೊಪ್ಪು ತರಕಾರಿಗಳು ಕೂಡ ಬೆಳ್ಕೊಳ್ಳುತ್ತೆ. ಇಂಥ ಒಂದು ಖಾದ್ಯಗಳನ್ನು ಹೇಳ್ಕೊಡೋದಕ್ಕೆ ಬಂದಿದ್ದಾರೆ ಇವತ್ತಿನ ನಮ್ಮ ಅತಿಥಿ ಶ್ರೀಮತಿ ಲೀಲಾ ಅವರು. ಇವ್ರನ್ನ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸೋಣ. ನಮಸ್ತೆ ಮೇಡಮ್, ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಸ್ ಮೇಡಮ್, ಈ ರೇಪವನ್ನಗಲ ಇರೆಗೂ ಹೆಚ್ಚಾದ ತುಳುಟೆ ಪಾತ್ರೆಂಡ ಸುಲಭ ಅದೇ ಕನ್ನಡ ಬೊಕ್ಕ ಪಂಡ ನಮ್ಮ ಮಾತೆರ್ಲ ತುಳುಟೆ ಪಂಡ ಏಪಲ್ಲ ಇಂಚ ಪಿದಾಡ್ಲ ನಿಕ್ಕಲು ವ್ಯವಹಾರ ಮಲ್ಪನಲ್ಲ ತುಳುಟೆ ಬಾತೇನು ಅಂಚದ ಇರೆಗೆ ತುಳುವೇ ಸುಲಭ. ತುಳುಟೆ ಬಾತೆರ್ಗ ಒಂದು ಬಲೆ ತುಳುಟೆ ಬಾತೆರ್ಗ ಅದ್ರ ಜೊತೆಗೆ ಬಲೆ ನಮ್ಮ ಅಟೀಲ್ ಮಲ್ಪಲ್ಲ ತುಳುಟೆ ಬಾತೆರ ಒಂದು ಇನಿ ಮುಲ್ಪದ ನಮ್ಮ ದಕ್ಷಿಣ ಕನ್ನಡದ ಅಟೀಲನ್ನು ಮಲ್ತೊಂದಿಲ್ಲರೇ ಮುಲ್ಪದನೆ ಊರ್ತವಲಾಯ್ತ ಪಾತೆರಲ್ಲ ತುಳು ಅಂದ ಆಯ್ಬೆಟ್ಟಿಗೆ ಅಟೀಲ್ ಮಲ್ಪುಲ್ಲ ಮುಲ್ಪದನೆ ಅವಡತೆ ಓ ದಾದೆ ಅಟೀಲ್ ಮಲ್ತೊಂದಿಲ್ಲಾರೆ ಮರಿಯಾಲದ ಪತ್ರ ಅಡ್ಡೆ ಏನು ಪಣ್ಣ ಸರಿ ಅಡ್ಡೆ ಅತೆ ಮರಿಯಾಲಗ ಪತ್ರಡೆ ತೇವು ನೆನ್ಪ್ರಪಾತ್ ಮರಿಯಾಲ ಪತ್ರಡೆ ಮಲ್ತಿಜಿಡ ಅವ್ನು ಮರಿಯಾಲ ಗೊತ್ತಾಗ್ಜಿ ಅತೆ ಶುರು ಕಾದು ಇತ್ತ ಮರಿಯಾಲ ಶುರು ಆಯ್ನ ಆತ್ರ ಅವನ್ ಬದ್ರೋನ್ ಉಪ್ಪನ ಆತ್ರ ಅಪ್ಪಗನಿ ಮಲ್ತೋದಿಲ್ಲ ಸರಿ ಅಂಚನ ಪತ್ರಡೆ ಬಣ್ಣ ಎಂಕ್ಲ ಭಾರಿ ಇಷ್ಟ ಎಂಚ ಆಗ್ಬಿಡ್ತುಕ ಬಲೆ. ಎಸ್ ಮೇಡಮ್, ಇತ್ತ ಎಂಚ ಸುರುಕು ದಾದೆ ಮಲ್ಪೆರೆ ಅರಿ ಸಾಮಾನು ಪೂರ ಪಾತ್ ಕಡಿಪಿ ಕಡೆಯರ್ನೆ ಪೊತ್ಪೆರೆ ಉಂಡೆ ಪೊತ್ಪೆರೆ ಹೆಜ್ಜಿ ನೇ ಮೇಡಮ್. ಒಂದು ಬೊಳಂತೆನೆ ಬೊಲಂತೆಲ್ಲ ಉರ್ಪೆಲ್ಲ ಏತು ಬೊಳಂತೆ ಏತು ಉರ್ಪೆಲ್ಲ ಒಂಜಿ ಪಾವುಡು ಅರ್ಧ ಬಸ್ ಒಂಜಿ ಪಾವು ಬೊಳಂತೆ ಅಂಡ ಅರ್ಧ ಪಾವುದ ಅರ್ಧ ಪಾವು ಬೊಳಂತೆ ಅರ್ಧ ಪಾವು ಇತ್ತು ಇಂಚ ನಿಚ್ಚೋಗು ಮನ್ಪುಂಡ ಇಲ್ಲ ಮನ್ಪುಂಡ ಜಾಸ್ತಿ ಬೋಡು ಆತು ಇತ್ತ ಒಂಜಿ ಪಾವುದ ಮಲ್ಪರಡೆ ಇಂಚ ಮನ್ಪುಂಡ ಅರ್ಧ ಪಾವು ಬೊಳಂತೆ ಅರ್ಧ ಪಾವು ಆತಿಲ್ಲ ಒಂದೇ ಲಕ್ಕ ಪಾಡು ಒಂದೇ ಲಕ್ಕ ಪಾಡು ಚೂರುಪ್ಪು ಕೊತ್ತಂಬರಿ ಇಂದ್ರ ಪೊತ್ತು ದೀತಿನೇ ಪೊತ್ತು ದೀತಾರ ಎಣ್ಣೆ ಪಾಡ್ದು ಪೊತ್ಪೆರೆ ಉಂಡೆ ಅಂದು ಒಕ್ಕ ಮುಂಚಿ ನಂಗೆಲ್ ಮುಂಚಿ ಖಾರಗೂ ತಕ್ಕನೆ ನೆಕ್ಕೆ ಹೆಚ್ಚ ಖಾರ ಬೋಡ ಹಾಕೊಂಡೆ ಖಾರ ಬೋಡು ತೇವು ಕಿರ್ಮುಂಡದ ಪುಳಿ ಮಸ್ತ್ ಬೆಳ್ಳುಳ್ಳಿ ರದ್ದು ಕರಿಮಾಲು ನೀರುಳ್ಳಿ ಇಂಚ ಮಲ್ಪನಂಡ ನಮ್ಮ ಅರೆಪ್ಪು ಪಾರ್ದು ಕುದ್ದಿಯವನು ಒಂದು ಖಾಲಿ ಆಯ್ಕೆ ಒಂದು ಅರೆಪುಡು ಪಾಡ್ದಿನ ಪತ್ರಡೆ ಹತ್ತು ಇಂಚೆನೆ ಪುಳಿ ಮುಂಚಿ ಪಾರ್ ಪುಳಿ ಮುಂಚಿ ಸರಿ
ಚೂರು ಜೀರಿಗೆ ಪಜ್ಜಿ ಜೀರಿಗೆನೆ ಬಜ್ಜಿ ಮೆತ್ತೆ ನಿತ್ತಾಂಡು ನೆಕ್ಕದಾದ ನೀರು ಪಾವಡೆ ಇಂಚ ಒಂತ ಪಾವಡೆ ಪಾಡು ತೂಲೆ ನೀರೇತು ಬೋಡು ಬೊಕ್ಕ ಎರ್ರ ಅಲ್ಲಿ ಮೊಕ್ಕ ಗಟ್ಟಿ ಹೊಡತೆ ಯಾವತ್ತೆ ಮೊಕ್ಕ ಗಟ್ಟಿ ಹೊಡದೆ ಇದು ನೈಸ್ ಸಮ ಒಂದು ಸಣ್ಣ ಕಡೆ ಒಂತ ಒಂದು ಪಡೆ ಮಲ್ಲಿಜೆ ತರಿ ತರಿ ಅವಡಿ ಯಾವತ್ತೆ ನನೈಕ್ ಪೂಜೆರ ಒಂದು ತೋಜಂಗೆ ಕೇಪ ಪಾಡ್ರೆ ಐಕೆ ಪಾಡ್ದು ಮಿಕ್ಸ್ ಮಾಡ್ಕೊಳೆ ಇದು ಇತ್ತೆ ತೇವ್ದ ಇರತ್ತೆ ಎಂತು ಮಲ್ತೊಲ್ಲ ಕೂಡ ನೆಕ್ಲು ತೋಜಂಕ್ ಬೋಡ ತೋಜಂಗ್ ಬಾರ್ದಿ ನಾವು ಕಿರ್ಮುಳದೆ ತೋಜಂಕ್ ಪಣ್ಣೊಂದು ಕಿರ್ಮುಜೆ ಸಂಪತ್ತೆ ಉಷ್ಣ ಓ ಅಂಚನಾ ಹಾಂ ಪಾಡ್ಲಿ ಪಾಡ್ಲಿ ಒಂದು ಕೆಲವರಿ ಬಜಿ ತೋಜಂಕದನ್ನೇ ಎಂದು ಮಲ್ಪ ಇರುತ್ತೆ ಪತ್ರೊಡೆಲ್ಲ ಅವು ಬೇತ ಇರೇಟ್ ಪಾರ್ದು ತೇವುದ ಉಷ್ಣ ಹಾಪುಂಡು ತೇವುದ ಇರೇಟ್ ಪಾಡುಜೀರು ಬೇತ ಇರೇಟ್ ಪಾಡುಜೀರು ತೇವುದ ಇರೇಟ್ಲ ಮಲ್ಪುನಂದ ಆಯ್ತ ನಾರು ಪುರ ದೆಪ್ಪೊಡು ಪನ್ಪಿರತ್ತೆ ತೇವುದನು ತೇವುದ ಅಲ್ಲ ಒಂದು ತೇವು ಬೇತೆ ಅವು ದುಮ್ಮುದೊಂದು ತೇವು ಇಂಚಕ ಗುಡ್ಡೆ ಮಾತ ಒಂದು ತೇವು ನರಮ್ ದೆಪ್ಪೊಡು ಕಿರ್ಮುಂಡು ಜಾಸ್ತಿ ಕಿರ್ಮುಂಡು ಒಂದು ಕಿರ್ಮುಜಿ ಒಂದು ಕಿರ್ಮುಜಿ ಒಂದು ಕಪ್ಪು ತೇವ ಒಂದು ಕಸೀತ ಕಶೀತ ಅಂಚ ಅವು ತೇವಂಡ ಅಂದು ಕಿರ್ಮುಂಡು ಅವು ನರ ದೆಪ್ಪೊಡು ನೆತ್ತ ಪಿರಾವ ದೊಡ್ಡದು ಅಂದು ಈತ ಇಂಚೆನೆ ಮಲ್ತನ್ನ ಅಂಡೆ ಬೇಯದೆ ಬೇಯರದಿ ಓಡೆ ಡೈರೆಕ್ಟ್ ಬೇಯರ ದೀಪಿನೇ ದೀಪಿನಿ ತಿಳಿ ಸಾಧಾರಣ ಏತ್ ಪುರ್ತು ಬೇಯೋಡು 10 ನಿಮಿಷ ಬೋಡು 10 ನಿಮಿಷ ಬೋಡಾದ್ರೆ ನೆಕ್ ಮೇಲಿಗೆ ಪುರ ಅರೆ ಬೋಡೊಂದಿಜ್ಜ ಇರ್ ಪಂಡಾರ ಒಂದು ಕಿರ್ಮೂಜಿ ಅಂದು ಇಜಿಂಡ ಕೆಲ ಅವು ನನಂಜಿತೆ ಬರ್ಪಿನ ಅವು ಅಂತ ಕಿರ್ಮುಂಡು ಗುಡ್ಡೆಡಾಪ್ನದೆ ಇಲ್ಲ ಅಡಿಗೆ ಕೆಲವು ನರ್ದು ಕಸಿತ ಮದ ಕಸಿತ ಇದು ಪತ್ರಡೆನ ಇತ್ತೆ ನಮ್ಮ ಬೇಯ್ಪಾಗತ್ತೆ ಕೂಡ ಇಟ್ಟ ಅರೆಪುಡು ಪಾಡ್ದಲ್ಲ ಮಲ್ಪರಂಡ ಎಂಚ ಅರೆಪುಡು ಪಾಡ್ದು ದುವೆ ಇತ್ತೆ ಅರೆಪುಡ್ಲ ಪಾಡೋಲಿ ಅರೆಪುಡು ಮುರ್ಕಾದು ಕೈಪೆರ್ಲ ಕೈಪೋಲಿ ಎಣ್ಣೆ ಹಿಡಿದು ಬಯ್ಯದ ಪೊರ್ತುಗು ತಿನ್ರ ಬಾರಿ ಶೋಕ ಈ ರೀತಿ ಅರೆಪುಡು ಪಾಡ್ನೆ ಅತ್ತ ಕಾಯ್ತದ ಎಣ್ಣೆ ಕೈಪುಡ ಎಣ್ಣೆ ಕಾಯ್ತು ಬರ್ಪಾರ್ದು ಖಾರ ಉಂಡದ ಖಾರಲ ಉಂಡು ಈ ಬರ್ಸ ಬನ್ನಾಗ ಇಂಚ ಬೆಚ್ಚ ಬೆಚ್ಚ ಎಣ್ಣೆ ಕಾಯ್ದಿನ ಅವಲ ನಮ್ಮ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತ ನೆಟ್ಟ ಕಾಯ್ತದ ಬೆಚ್ಚ ಚಾತೊಟ್ಟಿಗೆ ತಿನ್ನುಂಡ ಭಾರಿ ಶೋಕ ಸೊ ಆಂಡ ಅಂದು ಎಡ್ಡ ಕಮ್ಮನೆ ಬರೋದೊಂದು ಬೇಯ್ತುಪ್ಪು ಬೇಯ್ತನ ದೆಪ್ಪೊಡೆ ನನ್ನ ಒಂದು ದಾದೆ ಮಲ್ಪರೆ ಮೂರ್ದು ಟವೋಡು ಪಾಡ್ದ ಕಾಯ್ಪುನೆ ಕಾಯ್ಪುಗ ಮುರ್ಕಾದು ಹಾಂ ಓ ಐಕೆ ಒಂದು ದಾದೆ ಒಂದು ಏಕಾರ್ದ ಅರೇಪ್ ಇತ್ತನತೆ ಐಕೆ ಮುರ್ಕಾದು ಟವೋಡು ಕಾಯ್ಪುಗ ಅವೇ ಅರೇಪನು ಅಂತ ತೆಲ್ಪ ಬಂದಿನ ಹಾಂ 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 ಸರಿ ಚೌಲಿ ಅವಡೆ ಸುಲಭ ಅಂಚಣ್ಣ ಇಂಚ ಮಲ್ತದ ತೀದು ಕಡೆತಿನ ಅರೇಪನೆ ಒಂತ ದೆತ್ತಿಯೋಡು ಐಕೆ ಮುರ್ಕಾದು ಟವೋ ಪಾಡು ಹಾ ಬಾರಿ ಶೋಕು ಒಂಜಿ ಬೇಲೆಡೆ ರಡ್ ಒಟ್ಟಿಗೆ ಅದು ಉಡ್ಪುಂಡು ಇದು ಇಂಚ ಬೇಯ್ಪಾದ ದೀನೇನ ನಂಗೆ ಏಪ ಬೋಡು ಅಪ್ಪಗ ತಿನ್ನೋದು ಹಾ ಇಂಚೆನೆ ದಿವಲಿ ಕೊಂಚೂರು ಬೆಚ್ಚ ಹಾಲ್ಕೊನು ಹಾ ಹಾ ಕೈ
ಬೋಡಾನಾಗ ಚೌಲಿ ಹಾಕೊಂಡದೆ ಬೋಡಾನಾಗ ತುಣ್ಣು ಮಂತದ್ದು ಕಾಯ್ತದ್ದು ತಿನ್ನೋಡಿ ಚಿನ್ನ ಮಂತದಿಂದ ಬೊಕ ಬೋಡಾನಾಗ ಮನ್ಪೊಲಿ ಆತ ಐ ಇರಂಚಿ ಅಂಚಂಡ ತವಾ ದಿವ ನೋಡ ತವದಿ ಆಮೇಲೆ ಕಟ್ ಮಾಡಿ ఎన్నె పాడే సో ఎంకల్ టిల్ అడపిల్లుడు ఎంకులు ಬಳಕೆಲ್ಪನು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಡ್ಯಾಪಂಡ ಇರಿಂಚಕ್ಕ ಐತ ದಿನ ಪೂರ ತಿನ್ನಾಗ ಐತದ ಜವನೆರಾಡು ಪರಬೇರೆಗ್ಲಾಡು ಕೆಲವರಿಗೂ ಬುಡ್ಚಿ ಎಣ್ಣೆದ ಬುಡ್ಚಿ ಅನ್ಪೇರ ಅಂಡ ನೆಟ್ಟದಾದ ಈ ಅಟಿಲ್ ಮಲ್ತನಲ್ಲ ಆರಾಮ್ ಸಾಕ್ಲೆ ಕೊರೊಲಿ ದ್ಯಾಪಂಡ ಒಂದು ಕೊಲೆಸ್ಟ್ರಾಲ್ ಫ್ರೀ ಹೆಂಗೆ ಕೊಬ್ಬು ಬರ್ಪುಂಡು ಒಂದು ಏನು ಇರುತ್ತೆ ಒಂದು ಪೂರ ಇಜ್ಜಿ ಕೊಬ್ಬುದ ಅಂಶ ಇಜ್ಜಿ ಅಂಚಾದ ಹೆಲ್ದಿ ಆಯಿಲ್ ಜಸ್ಟ್ ಐಕ್ ಒಂದು ಕೋಟಿಂಗ್ ಇತ್ತನ್ನ ಅಂಡ ಆತೆ ಮೇಲಿಗೆ ಒಂದು ಕೋಟಿಂಗ್ ಬತ್ತಂಡ ದೊಡ್ಡ ಮೀನು ಕಾಯ್ತಿಲಕ್ಕ ಬರ್ಪುಣತೆ ಅಂಜಲ್ ಕಾಯ್ತಿಲಕ್ಕ ಒಂದು ಸುರುಟೆ ಬೇಯ್ದಿನ ಹಿಡ್ದ ಹತ್ರ ಹೆಚ್ಚನೆಕ್ಕ ಕೋಟಿಂಗ್ ಬೋರ್ಡ್ ಒಂದು ಇಜ್ಜೋಡು ಮೇಲ್ಗೆ ಮಾತ್ರ ಹೆಚ್ಚ ಬೆಚ್ಚ ಇರೋದು ಮಾತ್ರ ಅಂಡೆ ಎಂದು ಯಾವ ತೆಪ್ಪೊಲಿಯ ಯಾವ ಆಫ್ ಸ್ವಲ್ಪ ದೇವ್ ತುಜಂಕದ ಪತ್ರೊಡ್ಡೆ ರೆಡಿ ಥ್ಯಾಂಕ್ ಯು ಸೊ ಮಚ್. ಮಳೆಗಾಲ ಬಂತು ಅಂತ ಹೇಳಿದರೆ ಎಲ್ಲೆಲ್ಲೂ ಹಚ್ಚ ಹಸಿರು, ನಮ್ಮ ಸುತ್ತಮುತ್ತಲೂ ಕೂಡ ವಿವಿಧ ರೀತಿಯಾದಂಥ ಸೊಪ್ಪುಗಳು ಬೆಳ್ಕೊಳ್ಳುತ್ತೆ. ಆ ಸೊಪ್ಪಿಂದ ತಯಾರಾಗಿದೆ ತೇವು ತೊಜಂಕಿನ ಪತ್ರೊಡೆ. ಮಳೆಗಾಲಕ್ಕೆ ಹೇಳಿ ಮಾಡಿಸಿದ್ದು, ಬಿಸಿ ಬಿಸಿ ತಿಂತಾ ಇದ್ರಂತೂ ಸಖತ್ತಾಗಿರುತ್ತೆ. ಹೇಗೆ ತಯಾರಿಸೋದು ಮತ್ತೊಮ್ಮೆ ನೋಡ್ಕೊಂಡು ಬನ್ನಿ. ಪತ್ರೊಡೆ ತಯಾರಿಸೋ ವಿಧಾನ: ಮೊದಲಿಗೆ ಸಮ ಪ್ರಮಾಣದಲ್ಲಿ ನೆನೆಸಿದ ಬೆಳ್ತಿಗೆ ಅಕ್ಕಿ ಹಾಗೂ ಕುಚ್ಚಲಕ್ಕಿಗೆ ರುಚಿಗೆ ತಕ್ಕಷ್ಟು ಉಪ್ಪು, ಹುರಿದಿಟ್ಟ ಒಣಮೆಣಸು, ಧನಿಯಾ, ಹುಣಸೆ ಹಣ್ಣು, ಬೆಳ್ಳುಳ್ಳಿ, ಈರುಳ್ಳಿ, ಜೀರಿಗೆ, ಸ್ವಲ್ಪ ನೀರು ಹಾಕಿ ನುಣ್ಣಗೆ ರುಬ್ಬಿಕೊಳ್ಳಿ. ನಂತರ ಚಗಟೆ ಸೊಪ್ಪು ಸೇರಿಸಿ ಮಿಕ್ಸ್ ಮಾಡಿಕೊಂಡು ಕೆಸುವಿನ ಎಲೆಯ ಮೇಲೆ ಸವರಿ ಮಡಚಿಕೊಳ್ಳಿ. ಆನಂತರ ಹಬೆಯಲ್ಲಿ 10 ರಿಂದ 15 ನಿಮಿಷ ಬೇಯಿಸಿ. ಬಳಿಕ ಬೇಯಿಸಿದ ಕೆಸುವನ್ನು ಚಿಕ್ಕ ತುಂಡುಗಳಾಗಿ ಮಾಡಿ ರುಬ್ಬಿದ ಮಸಾಲೆಯಲ್ಲಿ ಅದ್ದಿ ಕಾದ ತವಾದ ಮೇಲೆ ಸ್ವಲ್ಪ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಹಾಕಿ ಕಾಯಿಸಿಕೊಳ್ಳಿ. ಈಗ ಮಳೆಗಾಲದ ಸ್ಪೆಷಲ್ ಪತ್ರೊಡೆ ರೆಡಿ. ಸೊ ಇದಂತೂ ರೆಡಿಯಾಗಿದೆ, ಬಿಸಿ ಬಿಸಿಯಾಗಿದೆ. ಸೊ ನೆಕ್ಸ್ಟ್ ಇನ್ನು ಈ ಮಳೆಗಾಲಕ್ಕೆ ಯಾವ ಯಮಿ ಟೇಸ್ಟಿ ರೆಸಿಪಿ ಹೇಳ್ಕೊಡ್ತಾರೆ ಅಂತ ನಾನು ಕೂಡ ಕಾಯ್ತಾ ಇದ್ದೀನಿ. ಕಾಯ್ತಾ ಇರಿ, ಹೇಳ್ಕೊಡ್ತಾರೆ, ಅವ್ರು ತಯಾರಿ ಮಾಡ್ಕೊಳ್ತಾ ಇದ್ದಾರೆ. ಅಷ್ಟೊತ್ತು ನೀವು ತಗೊಳ್ಳಿ ಒಂದು ಸಣ್ಣ ಬ್ರೇಕ್. ವಿರಾಮದ ನಂತರ ಮತ್ತೊಮ್ಮೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಿಸುವ ನಮ್ಮ ಸವಿರುಚಿ ಕಾರ್ಯಕ್ರಮಕ್ಕೆ ನಿಮಗೆಲ್ಲರಿಗೂ ಪ್ರೀತಿಯ ಸ್ವಾಗತ. ಇದು ಅಡುಗೆ ಮನೆ ನಮ್ಮದು, ಹೊಸ ರುಚಿ ನಿಮ್ಮದು. ಈ ಕಾರ್ಯಕ್ರಮದ ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಅರುಣಾ ಮಸಾಲ, ಟೇಸ್ಟ್ ಆ್ಯಂಡ್ ಟ್ರಸ್ಟ್ ಸಿನ್ಸ್ 1980, ಪೋಸ್ಟ್ಮ್ಯಾನ್ ತೂರ್ ದಾಲ್, ಕ್ಯಾಲ್ಸಿಬ್ರೈಟ್ ಟೂತ್ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಸತ್ಯನಾಥ್ ಸ್ಟೋರ್ಸ್, ಹಾಗೆಯೇ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್. ಸೊ ಒಂದಂತೂ ನಾನು ಹ್ಯಾಪಿಯಾಗಿದ್ದೀನಿ. ಮಳೆಗಾಲ ಶುರು ಆಯಿತು ಅಂದಾಕ್ಷಣ ಪತ್ರೊಡೆ ರೆಡಿ ಆಯಿತು. ಪತ್ರೊಡೆ ಮಾಡೋದಕ್ಕೆ ಸ್ವಲ್ಪ ಉದಾಸೀನ,
ಯಾರಾದರೂ ಮಾಡಿಕೊಟ್ರೆ ತಿನ್ನಂತ ಆರಾಮ್ಸೆ ತಿನ್ಬಹುದು. ಸೊ ನನಗಂತೂ ಮೊಟ್ಟ ಮೊದಲಿಗೆ ರೆಡಿಯಾಗಿದೆ ಪತ್ರೊಡೆ. ಸೊ ನೆಕ್ಸ್ಟ್ ರೆಸಿಪಿ ಯಾವುದು ಬನ್ನಿ ಕೇಳೋಣ. ಎಸ್ ಮೇಡಮ್, ಇತ್ತೆ ಒಟ್ಟಿನ ಕಲ್ಪಲ್ಲ ಜೀಗುಜ್ಜೆದ ಪೋಡಿ ಮಾಡ್ಕೊಂಡು ಇನಿ ಫುಲ್ ಜೋರುಡು ಬರ್ಸ ಬರೋಡೆ ಅಂತ ಕಾಪಾಡು ದೇಪಂಡ ಪೂರ ಬೆಚ್ಚ ಬೆಚ್ಚ ಪೋಡಿ ಪತ್ರಡೆ ಬಾರಿ ಶೋಕದ ಅಟ್ಟಿಲ್ ಇನ್ನು ದುಮ್ಗ ಏನು ಮಾತ್ರ ಸೊ ಗೊತ್ತಿಜಿ ಏಪ ಏತ್ ಪುರ್ತುಗು ಬರ್ಸ ಹರ್ಕೊಂಡು ಒಂದು ತೂಕ. ಸೊ ಸುರುಕೆಂಚ ಎಣ್ಣೆ ಬೆಚ್ಚಗದಿ ಹೊಡೆ ದಿಯೋಣ ಇದು ಜೀಗುಜ್ಜೆ ಪೋಡಿ ಬಣ್ಣ ಜೀಗುಜ್ಜೆ ಬಣ್ಣ ಇಂಕು ಭಾರಿ ಇಷ್ಟ, ಮಸ್ತ್ ಇಷ್ಟ. ಸೊ ಎಣ್ಣೆ ಪಾಡ್ರೆ ಈ ಕಡೆ ಪಣ್ಲಕ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್. ನಾನು ಕಡಲೆ ಹಿಟ್ಟು ಕಲಪರ ನೀರು ಕೊಡುವಂತ ಖಾಲಿ ಕಡಲೆ ಹಿಟ್ಟು ಪಾಂಡ ದಪ್ಪ ಆಪುಜಿ ದಪ್ಪಲ ಆಪುಜಿ ಬೊಕ್ಕ ಒಂದು ಅರಿತ ಪುಡಿ ಒಂಚೂರು ಅವು ಒಂದು ಕರ್ಕೂರು ಬರೋಡಂಡ ಅರಿತ ಪುಡಿ ಬೋಡು ಬೊಕ್ಕ ಒಂಚೂರು ನೆಸಲ್ ತಪ್ಪು ನಂಚೇನು ಇಡೀ ಇಡೀ ಪಾಡುನೆ ಒಂದು ಪಾಡೋಲ್ಲ ಇಲ್ಲ ಪಾಡೋಲ್ಲ ಒಂದು ಕಾಯಿ ಮುಂಚಿ ಪೋಡಿಗೆ ಕಾಯಿ ಮುಂಚಿ ಪಾಡಿನ ಫಸ್ಟ್ ತುಯಿನಿ ಇದು ಜೋರು ಖಾರ ಉಪ್ಪು ಬೋಡು ಪಿಚ್ಚನ್ನೆಲ್ಲ ಜೊತೆ ಏತು ಬೋಡ ಆತಿ ಮುಂಚಿದ ಪುಡಿ ಪಾಂಡೆ. ಸೊ ನಮ್ಮ ಎಂಚ ಎಣ್ಣೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚೆನೆಂದು ಈಗ ಕಲ್ಲರ್ಲ ಬರ್ಪುಂಡು ಖಾರಲ ಬರ್ಪುಂಡು ಅರುಣಾ ಮಸಾಲ ದಯಪಂಡ ಇದು ಏತೋ ವರ್ಷಡ್ದು ಪೂರ ಪುದಾರ್ ಪಡೆತಿನ ಅಂಚಿನ ಒಂಜಿ ಮಸಾಲೆ ಪಂಡ ಅರುಣಾ ಮಸಾಲ ಮೀನ್ಕಾಯಿ ಪೆರ ಮತ್ತೆ ಬಾರಿ ಮಸ್ತ್ ಮಲ್ಪಾರ ಅಂಚಂಡ ಯಾವತ್ತೆ ಯಾವ ಮೀನ್ಕಾಯಿ ಪೆರ ಒಂಜಿ ಕರೆಕ್ಟಾದ ಮುಂಚಿದ ಪುಡಿ ಎಡ್ಡೆ ಯೂಸ್ ಆಪುನೊಂದು ಅಂಡ ಬಾಕಿ ಅಟಿಲ್ ದೆಕ್ಲ ಪೂರ ಬಾರಿ ಶೋಕುಡು ಎಡ್ಡೆ ಆಪುನು ನೀರು ಪಾಡೋಡೆ ಪಾಡ್ಲಿ ಮಸ್ತ್ ತೆಲ್ಪಂಡಲ ಎಣ್ಣೆಡೆ ಬುಡ್ಪುಂಡು ದಪ್ಪ ಅಂಡನೆ ಶೋಕ ಆಯ್ತು ಒಂದು ಕಲಡನ ನೀರು ಹಾಪುನದು ಈ ಜೀಗುಜ್ಜೆ ಏನಿಲ್ಲ ಪೋಡಿಲ ಎಡ್ಡೆ ಹಾಪುಂಡು ಅಂಚನೆ ಇರು ಇತ್ತ ಇನ್ನೇನು ಇಂಚ ಕಡೆ ಪತ್ರಡೆ ನಮ್ಮ ಕಾಯ್ತ ಅಂಚ ಅವಲ ಮುಂಚಿದ ಪೊಡಿ ಪುರ ಪಾಡ್ದಿ ಅರುಣಾ ಮಸಾಲದ ಕಬಾಬ್ ಪೌಡ್ರ್ ಇತ್ತಂಡ ಆತೆ ಕಬಾಬ್ ಐಟ್ ಅವೇನು ಐಟ್ ಮೊರೆತದು ಕಾಯ್ತಂಡ ಭಾರಿ ಶೋಕ ಅರುಣಾ ಮಸಾಲದಕಲ್ಲ ಕಬಾಬ್ ಪೌಡ್ರ್ಲ ಉಂಡು ಈ ಫಿಶ್ ಫ್ರೈ ಮಸಾಲ ಉಂಡತೆ ಅವಲ ಉಂಡು ಇರು ಇಲ್ಲಾಡಿಂಚ ಮಲ್ಪೊಡು ಒಂದೇ ಇಜ್ಜಿ ಅವೇನೇ ಒಂಜಿ ಪ್ಯಾಕೆಟ್ ದೆತ್ತದ ಕಟ್ ಮಲ್ತದ ಕಲ್ಲ ತರಡ ಒಂದು ಜೀಗುಜ್ಜೆ ಪಾಡುವೆ ಪಾಡ್ಲಿ ಕೈಟಿ ಪಾಡೋಡು ಹಾಕೊಂಡು ಬಾಡ್ಲಿ ಕೈ ಕೆಸರಾದರೆ ಬಾಯಿ ಮೊಸರು ಅಂಚೆನೆ ನಮ್ಮ ಓಲಾತಿ ನಮ್ಮ ಕೈಟ್ ಮಲ್ತಿನ ರುಚಿ ಓಲ ಬೇತವರ ಪೂಜಿ ಎಲ್ಲಿದ್ದೀವಿ ಓಡ ಎಲ್ಲಿದ್ದೀವಿ ಈಗಿನ ಪಕ್ಕ ಕರೆನ್ಸಿ ಈಗ ಭಾರಿ ಶೋಕ್ ದಾಟಿಲ್ಲಿ ಹೆಂಗ್ ಬೋಡ್ತೀನಿ ನಾನು ನಿಮ್ಮಲ್ಲಿ ತೊಂದಿಲ್ಲ ಹೆಂಗ್ ಭಾರಿ ಖುಷಿ ಆದ ಪತ್ರ ಡೇರ್ಲ ಮಲ್ತುಕೊಂಡ ಭಾರಿ ಖುಷಿ ತಿನ್ಪೆ ಮಲ್ಪೆರ ವಾ ಉದಾಸೀನ ಪಂಡ ಈ ಕಾಯಿ ಮುಂಚೆ ನೀರಿಂಚ ಮಲ್ಲ ಕಟ್ ಮಲ್ತು ಪಾಡ್ ಹಿಡ್ದು ಅವೇನೇ ಒಂತೆ ಅಡೆಗೆ ಮಿಕ್ಸಿಗೆ ಪಾಡ್ದು ಪಂಡ ಬಕ್ಕಲ ಶೋಕ ಅವ ಅತ್ತೆ ಐಟಪ್ಪಣಿ ಕಡೆ ಅಪ್ಪಾಗ ಇರೇಗ ಐಕ ಪತ್ತದೇ ಕೊಲ್ಲು ದೆಪ್ಪೊಡ ಇಂಚ ಯಾವೇ ಪಡ್ಲಿ ఒక్కళ్ళ తెలుగు పొమ్ముతుందా
ಆಲ್ರೆಡಿ ಇರು ಮಸ್ತ್ ತೆಲ್ಪುಡು ಮೂರ್ದಾರಿ ಇದು 3 ದಿನ ಶೇಪ್ ಕರೆಕ್ಟ್ ರೀಟೇನಾತು ಇಂಕಲ ಒಂಜಿ ಮಲ್ಲ ದಪ್ಪ ಬರ್ಪುಂಡು ಕೆಲವ್ದ ತೆಲ್ಪ ಹಾಪುಂಡು ಕೆಲವ್ದು ಅರ್ಧ ಕಟ್ಟ ಅರ್ಧ ಚಂದ್ರ ಬೋದು ಅರ್ಧ ಚಂದ್ರ ಎಲ್ಲ ಕಟ್ಕೊಂತ ಬಿಡ್ಪ ಇದು ಭಾರಿ ಪೊರ್ಲುಡು ಮೂರ್ದಾರು ಕತ್ತಿಡು 3 ದಿನ ಇಂಚ ಬಿಸತಿಡೆ ಹಾಂ ಬೊಕ್ಕ ಒಂದು ಈ ಜೀಗುಜೆ ಪೂರ ಲತ್ತಿತ್ತಂಡ ಎಡ್ಡೆ ಐತೆ ಲತ್ತಂತ ಬುಲೆಂದನೆ ಎಡ್ಡೆ ರುಚಿ ಲತ್ತಿತ್ತಂಡ ರುಚಿ ಬರ್ಬೋದು ಅಂಡ ಒಂದು ಮಲ್ಲ ಜೀಗುಜ ಒಂದು ಶೋಕ್ ರೌಂಡ್ ಕುದುಪೆರಡ್ಡೆ ಅಂತ ಎಡ್ಡೆ ಬುಲೆಂದ ರುಚಿ ಜಾಸ್ತಿ ಸೀಪೆ ಅಂತ ಬರ್ಬೋದು ಸೀಕರ ಬರ್ಬೋದು ಸೊ ಮಲ್ಪಕತೆ ಜೀಗುಜ್ಜದ ಪೋಡಿ ರೆಡಿ ವಾರೇ ವಾ ಸೂಪರ್ ಪ್ಲೇಟ್ ಫುಲ್ ಮಲ್ತದ ಕೊರ್ನಾಗ ಪೂರ ಇಂಕೆ ಅವೇ ಥ್ಯಾಂಕ್ ಯು ಸೊ ಜೀಗುಜ್ಜೆ ಪೋಡಿ ಯಾರಿಗೆ ಕೇಳಿ ಎಲ್ರಿಗೂ ಇಷ್ಟ ಆಗುತ್ತೆ ಸೊ ನಂದಂತೂ ಇದು ಫೇವ್ರೆಟ್ ಸೊ ಎಷ್ಟು ಕೊಟ್ಟರು ನಾನು ತಿಂತಾ ಇರ್ತೀನಿ ಜೀಗುಜ್ಜೆದು ಬಾಳೆಕಾಯ್ದು ಇದೆಲ್ಲ ಮಾಡಿಕೊಡ್ತಾ ಇದ್ದರೆ ಆಹಾ ಈ ಕಡೆ ಮಳೆ ಸುರಿತಾ ಇರಬೇಕು ಬಿಸಿ ಬಿಸಿ ಟೀ ಕಾಫಿ ಏನಾದರೂ ಇರಬೇಕು ಅದ್ರ ಜೊತೆಗೆ ಇದು ಇರಬೇಕು ಸ್ನ್ಯಾಕ್ಸ್ ಸಖತ್ತಾಗಿರುತ್ತೆ ಈವ್ನಿಂಗ್ ಸೊ ಇದನ್ನು ಇದೇ ಸಂಜೆಗೆ ನೀವು ತಯಾರಿಸ್ಬೋದು ಹೇಗೆ ಮಾಡೋದು ಮತ್ತೊಮ್ಮೆ ನೋಡಿ ಜೀಗುಜ್ಜೆ ಪೋಡಿ ತಯಾರಿಸುವ ವಿಧಾನ ಮೊದಲಿಗೆ 1 ಕಪ್ ಕಡಲೆ ಹಿಟ್ಟಿಗೆ 4 ರಿಂದ 5 ಚಮಚದಷ್ಟು ಅಕ್ಕಿ ಹಿಟ್ಟು ಕರಿಬೇವು ಹಸಿಮೆಣಸು ರುಚಿಗೆ ತಕ್ಕಷ್ಟು ಉಪ್ಪು ಅರುಣ ಮೆಣಸಿನ ಪುಡಿ ಸ್ವಲ್ಪ ನೀರು ಹಾಕಿ ಗಂಟು ಬಾರದ ಹಾಗೆ ಕಲಸಿಕೊಳ್ಳಿ ನಂತರ ತೆಳ್ಳಗೆ ಹೆಚ್ಚಿದ ಜೀಗುಜ್ಜೆಯನ್ನು ಅದ್ದಿ ಕಾದ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ನಲ್ಲಿ ಹೊಂಬಣ್ಣ ಬರುವವರೆಗೂ ಕರಿಯಿರಿ ಈಗ ಬಿಸಿ ಬಿಸಿಯಾದ ಗರಿಗರಿಯಾದ ಜೀಗುಜ್ಜೆ ಪೋಡಿ ಸಂಜೆ ಚಹಾದೊಂದಿಗೆ ಸವಿಯಲು ಬಲು ಚೆನ್ನ ಸುರುಕಾದು ಟೇಸ್ಟ್ ಪತ್ರಡೆನಾ ಇರಾಗಲಿ ಇಷ್ಟನೇ ಪತ್ರಡೆ ತಿಪ್ಪಲೆ ಜನ ಇದೊಂದೇ ಈತ್ಲ ವರಾನೆ ತಿನ್ರೆ ಅಂತೆ ತಡಾದ ಬೊಕ್ಕ ಕುಲೋನ್ ತಿನ್ಕ ಭಾರಿ ಶೋಕಿ ತೆಲ್ಪು ಇರೆ ಉಂಡು ಮತ್ತೆ ತೇವು ಭಾರಿ ಶೋಕಾತ ತಿನ್ನೋದಿತ್ತು ನಾವು ಮಾಹ ಈ ಕಡೆ ಅಂಚನೆ ಪಂಡೈತ ಭಾರಿ ಇಷ್ಟ ಆಪುಂಡು ಎಂಕ್ ಬೋರ್ಡ್ ಕೊಡ್ತೀನಿ ಮಲ್ತು ಕೊಡ್ತಾರು ಇದು ಪೂರ ಎಂಕಾವೆ ಹಿಂಗಾತೆ ಯಾವ ಇಂದು ತುಕನ ಪೋಡಿ ಪೋಡಿ ಎಸ್ ತೆಪ್ಲೆ ಎತ್ತು ತೆಲ್ಪುಡು ಮೂರ್ದಾರ ಸೂಪರ್ ಅದು ಇಂಕಂತೂ ಆ ಒಂದು ಈತು ತೆಲ್ಪುಡು ಮೂರ್ಗ್ಯಾರ ಅಂದ ಬಿಸತಿ ದೀಪಿ ತಿನ್ನೊಂದು ಎಡ್ಡೆ ಚಿಪ್ಸ್ ಪೂರ ಒಂದು ಅಂಚಿ ಬರಿಕ ದಕ್ಕೊಡು ಇಂಚಿನ ಪೂರ ಇತ್ತಂಡ ನಮ್ಮ ಇಲ್ಲಾಡೆ ಮಂದಿನ ತೆನಸು ಭಾರಿ ಶೋಕ ಆತು ನೆಕ್ ನೆಸಲ್ ತಪ್ಪಾಡ್ದು ಕೂಡ ಮುಂಚಿ ಮುರಿದ್ಬಾರ್ದು ಆಗುತ್ತೆ ಏಪಲ ನಮ್ಮ ಮಲ್ಪನ ಪೋಡಿ ಹಿಡ್ಲ ಬೇತ ಟೇಸ್ಟ್ ಕೊಟ್ಟು ಭಾರಿ ಶೋಕ ಆತು ಎಂಕಂದು ಭಾರಿ ಇಷ್ಟ ನಾನು ಏತು ತಿನ್ನೊಂದು ಇತ್ತಂದಲ್ಲ ನನಾತು ತಿನ್ಪಾಂಡು ಥ್ಯಾಂಕ್ಸ್ ಎಂಕೆ ಅಣ್ಣ ರಡ್ಲ ಸೊ ಭಾರಿ ಶೋಕದ ಹಟ್ಟಿಲು ಸಿಂಪಲ್ ಆಂಡಲ್ಲ ನಮ್ಮ ಊರ್ದ ಐಟ್ಲ ಈರೊಂದು ತುಳುಟು ಪಾತೆರೊಂದು ಮಲ್ಪನಾಗ ಒಂಜಿ ಪ್ರೋಗ್ರಾಮ್ ಮಲ್ತಿಲಕ ಆಪುಜಿ ಇಲ್ಲ ಅಡ್ಡೆ ಪಾತೆರೊಂದು ಮಲ್ತಿಲಕ ಅಂಚ ಭಾರಿ ಖುಷಿ ಆಪುಂಡು ಎಡ್ಡೆ ತೆನಸು ಎಡ್ಡೆ ಡಿಶಸನ್ನು ಪಂದುಕೊರಿಯಾರು ಥ್ಯಾಂಕ್ ಯು ಸೋ ಮಚ್ ಸನ್ ಪ್ರೀಮಿಯಂ ಮಕ್ಕಳು ಹಿಡಿದು ಇಲ್ಲ ಕಾಣಿಕೆ ಅಂಚನೆ ಸಂತೋಷ್ ರೈಸ್ 2 ಸ್ಟಾರ್ ಮಕ್ಕಳನ್ನ ಕುಚ್ಚಲಕ್ಕಿ ನಮ್ಮ ಉರ್ಪೆಲಾರಿ ಏಪಲ ಈರು ಇಲ್ಲಡ್ ತುಳು ಪಾತೆರ್ನು ಇಂಚಿತ್ನ ಮಲ್ಪನೊಂದಂಡ ಇಲ್ಲಡ್ಲ ಉರ್ಪೆಲಾರಿಯೇ ಉನ್ಪಿನಿ ಅಂಚಂಡ ಎಡ್ಡೆ ಅರಿ ಎಡ್ಡೆ ಎಂಚ ಗೊತ್ತೆ ಪುಡಿ ಪುಡಿ ನುಪ್ಪು ಭಾರಿ ಖುಷಿ ಆಪು ಇದಂತೂ ಅರಿ ಅಂಚಿನ ಪೋಡಿ ಮನ್ಪೋ ಅರೋಣ ಮಸಾಲ ಪೋಡಿ ಪಾಡು ಗಂಜಿ ನೀರ ಭಾರಿ ಶೋಕ ಆಪುಣದೆ ಸೊ ಒಂದು ಇರೆಗ್ ಒಂದು ಹೆಂಗೆ ಓಕೆ ಥ್ಯಾಂಕ್ ಯು ಸೊ
ಸೊ ಆಗಲೇ ಇದೆಲ್ಲ ನನಗೆ ಅಂತ ಹೇಳಿದೆ. ಖಂಡಿತವಾಗ್ಲೂ ನಾನು ಇದನ್ನು ಎರಡನ್ನೂ ಮುಗಿಸ್ತೀನಿ, ಅಷ್ಟು ಟೇಸ್ಟಿ ಆಗಿದೆ. ಸೊ ಎರಡೂ ಕೂಡ ನನಗೆ ಬೇಕಾಗಿರುವಂಥ ರೆಸಿಪೀಸನ್ನು ಮಾಡಿಕೊಟ್ಟಿದ್ದಾರೆ. ವೆರಿ ಟೇಸ್ಟಿ. ನೀವು ಕೂಡ ಇದನ್ನು ಟ್ರೈ ಮಾಡಿ ನೋಡಿ. ಮತ್ತೆ ಮುಂದಿನ ಸಂಚಿಕೆಯಲ್ಲಿ ಮಳೆಗಾಲಕ್ಕೆ ಸೂಪರ್ಬ್ ರೆಸಿಪೀಸನ್ನು ನಾವು ನಿಮಗೆ ಹೇಳ್ಕೊಡ್ತಾ ಇರ್ತೀವಿ. ಮತ್ತೆ ಮುಂದಿನ ಸಂಚಿಕೆಯಲ್ಲಿ ಭೇಟಿ ಆಗ್ತೇನೆ. ನಮಸ್ಕಾರ. ಈ ಕಾರ್ಯಕ್ರಮದ ಪ್ರಾಯೋಜಕರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಸಹ ಪ್ರಾಯೋಜಕರು ಸಂತೋಷ್ ರೈಸ್ ಮಿಲ್ಸ್ ರವರ 2 ಸ್ಟಾರ್ ರೈಸ್, ಭದ್ರಾವತಿ. ಅರುಣಾ ಮಸಾಲಾ, ಟೇಸ್ಟ್ ಅಂಡ್ ಟ್ರಸ್ಟ್ ಸಿನ್ಸ್ 1980. ಪೋಸ್ಟ್ಮ್ಯಾನ್ ತೂರ್ದಾಲ್, ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷ್, ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್, ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್, ಅ ಪ್ರಾಮಿಸ್ ಆಫ್ ಹ್ಯಾಪಿನೆಸ್. ಮದುವೆ ಜವಳಿಗಳಿಗೆ ಹೆಸರಾಂತ ಮಳಿಗೆ ಸತ್ಯನಾಥ್ ಸ್ಟೋರ್ಸ್. ನಮ್ ಫ್ಯಾಮಿಲಿ ಹೆಲ್ತ್ ನ ಅಧಿಕ ವಿಟಮಿನ್ಸ್ ಇರೋ ಈ ಸ್ಟಾರ್ ಕಾಪಾಡ್ತಾರೆ. ಸನ್ ಪ್ರೀಮಿಯಂ ರಿಫೈನ್ ಸನ್ಫ್ಲವರ್ ಆಯಿಲ್, ಫ್ಯಾಮಿಲಿ ಸ್ಟಾರ್.